ಹಾಯ್ ಮಾತಿರಿಗ್ಲ ಎಂಚಲ್ಲರು ಇನಿ ಅನ್ನಿಕ್ಲಿಗೆ ಅಜ್ಜಿಲ್ ತೋಜಾವೆ ಪಂಡ ಇನ್ನ ದೊಡ್ಡನ ಇಲ್ಲ ದುಂಬಿಂಚೆತ್ತಿಚ್ಚಿ ದೊಡ್ಡನ ಇಲ್ಲ ಒಂದು ಪೊಸತ್ ಕಟ್ಟಿನಿ ದುಂಬು ಎಂಚೆತ್ತನಿಂದು ಫೋಟೋಸ್ ಕೆಲವು ಉಂಡವೆನ್ ಪಾಡ್ವೆ ತುಲಿ ಒಂದು ನಮ್ಮ ಚಿಕ್ಕಮ್ಮ ಅತ್ತಿಗೆ ಅಕ್ಕ ಪುರ ಒಲ್ಲೇರಿನಿಟ್ಟು ಅಂಚನೆ ಅಜ್ಜಿಲ್ಲ ಪಂಡ ಮಾತ್ರೆಗ್ಲ ಒಂಜಿ ಸ್ಪೆಷಲ್ ಅಂಚನೆ ಎಂಕ್ಲೆಗ್ಲ ಯಾನು ಪುಟ್ಟದು ಮಲ್ಲ ಹತ್ತೀನಿ ಪೂರ ಮೂಲೆ ಇಂಕ್ ಮದ್ಮೇಲೆ ಹತ್ತಿನಿಲ್ಲ ಮೂಲೆ ಅಂಚ ಮಸ್ತ್ ಮೆಮೊರೀಸ್ ಉಂಡು ಮೂಲು ಬಲೆ ತೋಜವೆನಿಕ್ಲೆಗ್ ದೊಡ್ಡನೇ ಇಲ್ಲ ಮಸ್ತ್ ಮಲ್ಲದಲ ಇಲ್ಲತ್ತು ಎಲ್ಲಿ ಅದು ಕಟ್ಟಿದಿನ ಇಲ್ಲ ಎರೆಕ್ ಪೂರ ಈ ವಿಡಿಯೋ ಇಷ್ಟ ಆಂಡ ಹಾಕಲು ಲೈಕ್ ಮಲ್ಪಲೆ ಅಂಚನೆ ನಮ್ಮ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಲ್ಪಲೆ ಸಪೋರ್ಟ್ ಮಲ್ಪಲೆ ಥ್ಯಾಂಕ್ ಯು ನನ್ನ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವ ಬಾಯ್ ಬಾಯ್.